ನಮಸ್ಕಾರ ಮಾತ್ರೆಗಳ ಪಡಿಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಲ್ಲ ಮೌಕಿಡೆತ್ಕೊಂಡಲ್ಲ ಇನಿ ನಮ್ಮ ಉಪ್ಪುನಂಚಿನ ಜಾಗೆ ಒಂಜಿ ಪುಣ್ಯ ಸನ್ನಿಧಿ ಒಂಜಿ ನಮ್ಮ ತುಳುನಾಡಡೆ ಕಾರ್ಣಿಕ ಮೇರೆ ಒಂದು ನಂಜಿನ ಸ್ವಾಮಿ ಹೊರಗಜ್ಜನ ಸನ್ನಿಧಿ ನಮ್ಮ ಉಲ್ಲ ಪೆರಡಾನ ಮೂಲೆ ಪನ್ಪಿನಂಚಿನ ನಮ್ಮ ಜಾಗೆಡು ನಮ್ಮ ಮುಲ್ಪೊಲ್ಲ ಅಜ್ಜನ ಪವಾಡದಾದ ಅಜ್ಜಗ ಮುಲೆಂಚೆಂಚಿನ ಸೇವೆಗಳು ನಡಪುಂಡು ವಾರೀತಿ ಅಜ್ಜನ ಪವಾಡ ನಡತೊಂದುಂಡು ಪನ್ಪಿನಂಚಿನ ವಿಚಾರ ನಮ್ಮ ಇನ್ನಿತ ವಿಡಿಯೋ ತೆರೆಯರೋಲ್ಲ ಇಡೆ ಮುಲ್ಪ ಉಪ್ಪುನಂಚಿನ ಈ ಜಾಗೆ ಕಾಸರಗೋಡು ಜಿಲ್ಲೆದ ಸೀತಂಗೋಳಿ ಕೈತಲ್ ಪರ್ಪುನಂಜಿನ ಒಂಜಿ ಪೆರಡಾನ ಮೂಲೆ ಪರ್ಪುನಂಜಿನ ಜಾಗೆಡ್ ಈ ಅಜ್ಜನ ಸನ್ನಿಧಿ ಉಂಡು ಅವಾಗ ವಿಡಿಯೋ ತೂಪುನೆ ತುಂಬು ಮಾತೆರ್ಲ ವಿಡಿಯೋನ ಪೂರ್ತಿ ತೂವೋಡು ಬಂದು ಈ ಕೇನೊಂದುಲ್ಲೆ ಅಂಚೆನೆ ವಿಡಿಯೋನ ಸಬ್ಸ್ಕ್ರೈಬ್ ಮಲ್ಪೆರ ಬಾಕಿ ಇಪ್ಪನಾಕ್ಲು ದಯಮಲ್ತು ಸಬ್ಸ್ಕ್ರೈಬ್ ಮಲ್ಪಲೆ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪಲೆ ಎಂದು ಕೇನೊಂದುಲ್ಲೆ ಹೋಯ್ ವಿಡಿಯೋದ ಈ ಪುಣ್ಯಕ್ಷೇತ್ರ ನಮ್ಮ ಬತ್ತಾನಗ ಮೊಲ್ತ ರಂಗಕರ್ಮಿಲು ಅಂಚೆನೆ ಗಾಯಕೇರು ಐನಂಚಿನ ಸೋಮನಾಥ್ ಶೆಟ್ಟಿ ಮಂಗಲ್ಪಾಡಿ ನಮಗೆ ತಿಕ್ಕಿದರು ಪಾರ್ಡ ಮುಲ್ಪದ ಬಗ್ಗೆ ಒಂಜಿ ಅನಿಸಿಕೆ ಏನೊಂದುಲ್ಲೆ ಎಂಚ ಇರೆಗೆ ಎಂಚ ಅನಿಸುಂಡು ಇರ ಬತ್ತಾನಗ ನಾನು ಕನ್ನ ಒಂದು ಒಂಜರೆ ವರ್ಷದಿಂದ ಈ ಕ್ಷೇತ್ರವು ಬರೋದಿಲ್ಲ ಬನ್ನಾಗ ಮಾತ ಕಡೆಲ್ಲ ಅಂಚನೆ ಕೊರಗಜ್ಜನ ಕ್ಷೇತ್ರ ನಮ್ಮ ಪೋಪ ಮಾತೆಲ್ಲ ನಮ್ಮನಂಚಿನ ದೈವ ಅಂಚನೆ ಮುಳ್ಳಂಚಿನ ಬರೀ ಕಾರ್ಣಿಕೋಡು ಮೇಲೆ ಪುಣಂಚಿನ ಕೊರಗಜ್ಜನ ಸಾನ್ನಿಧ್ಯ ಒಂಜರೆ ವರ್ಷದ ಕೆಲವೊಂದು ಸಮಸ್ಯೆ ಪೂರ ಪರಿಹಾರ ಆಗೊಂಡು ಯಾಕಂದ್ರೆ ನಮ್ಮೊಂದು ನಂಬಿಕೆ ಇದು ಬರ್ಪ ಆ ನಂಬಿಕೆದ ಪ್ರಕಾರನೇ ಆ ದೈವ ನಮಕ್ ಇಂಬು ಕೊರೊಂದು ಒಂಜಿ ವಿಶ್ವಾಸ ಖಂಡಿತ ಒಂಜಿ ಇಡ ಬತ್ತಾನಾಗ ಒಂಜಿ ನಮಕೊಂಜಿ ಪಾಸಿಟಿವ್ ಎನರ್ಜಿ ತಿಕ್ಕೊಂಡು ಖಂಡಿತ ಪಾಸಿಟಿವ್ ಎನರ್ಜಿ ನಮಕೊಂಜಿ ತಿಕ್ಕೊಂಡು ಆ ಒಂಜಿ ನೆಟ್ಟೆ ನಮ್ಮ ಪ್ರತಿ ಸಲ ಈ ಕ್ಷೇತ್ರಕ್ಕೆ ಬರೋದು ಅವೇ ಯಾನಕ್ಕೆ ಅಂದೈತ ಎಂಚಿನವೇ ಆ ಒಂದನ ಕೆಲಸಗಳು ಮತ್ತೆ ಇಡ ಬತ್ ಪ್ರಾರ್ಥನೆ ಅಂತನಾಗ ಅದು ನಮ್ಮ ಒಂಜಿ ಇಷ್ಟಾರ್ಥ ಸಿದ್ಧಿ ಆಪುಂಡು ಅನ್ಪಣವೇ ಒಂಜಿ ಮಾತೆಲ್ಲ ತೆರಿವು ನಂಚಿನ ವಿಷಯ ಹೋಗ ಬೆತ್ತೆಚ್ಚಿದಾಲ ಪನ್ಯಾರ ಉಂಡ ಮುಲ್ಪದ ಬಗ್ಗೆ ಅವು ಏನೆಲ್ಲ ಪನ್ಪುನಂಚಿನ ಕ್ಷೇತ್ರಗೂ ಹೊರಗಜ್ಜನ ಬತ್ತೀರಿ ಈ ಕ್ಷೇತ್ರಗೋರ ಭೇಟಿಗೋರಡು
ಅಕ್ಲೆಗ್ಲ ಅನುಭವ ಆಪುಂಡು ಕ್ಷೇತ್ರದ ದಾದ ಕೊರಗಜ್ಜನ ಒಂಜಿ ಮಹಿಮೆ ದಾದ ಅವು ಜನಕ್ಲೆಗ್ಲ ಗೊತ್ತಾಪುಂಡು ಅಂಚಾದ್ ಯಾನ್ಲ ಪನ್ಪುನ ಯೂಟ್ಯೂಬ್ ಚಾನಲ್ ತೂಪುನ ಮಾತೆ ಎಲ್ಲ ಅವರ ಈ ಪೆರಡಾನ ಮೂಲೆದ ಕೊರಗಜ್ಜನ ಕ್ಷೇತ್ರ ಕೊರ ಬಲ್ಲೆ ಬತ್ತದು ಅವರ ಕೈ ಮುಗಿದು ಪ್ರಾರ್ಥನೆ ಮಲ್ತು ಪೋಲಿ ಅಷ್ಟಾರ್ಥ ನೆರವೇರುಂಡು ಪನ್ಪುನ ವಿಶ್ವಾಸ ಎಂಕು ಖಂಡಿತ ಎಂಗ್ಲೊಟ್ಟಿಗೂ ಇರ್ನ ಅಭಿಪ್ರಾಯನ ಕೋರ್ನೆಗೆ ಒಂಜಿ ಭಕ್ತೆ ಈ ಕ್ಷೇತ್ರದ ನಮ್ಮ ಒಟ್ಟಿಗೆ ಒಳ್ಳೆಯರು ಇರ್ನ ಪುದರ್ ವಿಮಲ ಇರ್ನ ಕಾರ್ಯಪುರ ಅಂಚ ಯಶಸ್ವಿ ಆಯ್ನ ಬಗ್ಗೆ ಪನ್ಪುನಾಂಡ ಇರ್ನ ಅಭಿಪ್ರಾಯ ಎನ್ನ ಪ್ರತಿಯೊಂದು ಏನು ಉಡುಗಟ್ಟು ನೆನಕಾವು ಪೂರ ಇದೆ ಉಡುಗಟ್ಟು ಇಲ್ಲದ ಕಾರ್ಯ ಎಲ್ಲ ಅಂತಾರೆ ಪೂರ ನಡ್ಕೊಂಡು ಹೋಗ್ತಾನೆ ನೆನಕನ್ನ ದಿನಕ್ಕಾನೆ ಇಲ್ಲ ಅವು ಎಡೆತಡೆದ ಅಂತ ಪೂರ ಪೂರಡೆ ಆತಂತೆ ಬೇತೆ ಮುಲ್ತ ಬಗ್ಗೆ ಪನ್ಪುನಾಂಡ ಭಾರಿ ಎಡ್ಡ ಅಭಿಪ್ರಾಯ ಇಲ್ಲ ಅಂದತಿ ಜನ ಭಯಂಕರ ಹೋಗ್ತಿದೆ ಮಸ್ತ್ ಕಾರ್ಣಿಕ ಮಸ್ತ್ ಉಂಡು ಬಂಡ ಸಾಧಾರಣ ದೂರ ದೂರದಲ್ಲ ಬರೊಂದುಲ್ಲೇರಿ ಕುಡ್ಲ ಅಂಚಿದೆಲ್ಲ ಬರ್ಪುಣೆ ಮಸ್ತ್ ತೂತೆ ಅಂಚಾದ ಅಭಿಪ್ರಾಯ ಬನ್ನಿಗೆ ಮಸ್ತ್ ಎಂದು ಎನ್ನ ಗುರುಕುಲ ಮೇರೆ ಮೇರ್ಲ ಮಲ್ತಿ ಕ್ಷೇತ್ರ ಬತ್ತದುಲ್ಲೇರಿ ಶ್ರೀನಿವಾಸ್ ಕಿದೂರು ಬಂದು ಅಪ್ಪ ಇರಗೆ ಸುರು ಬತ್ತನೆ ಬಂಡಾರೆ ಅಪ್ಪ ಎಂಚ ತೆರಿದು ಮುಲ್ಪಗೆ ವಾರ ತೆರಿದು ಬರ್ತಾರೆ ಮುಲ್ಪದ ಕಾರಣಕ್ಕನ ಯಾನಂಕೆನೆ ಮುಲ್ಪದ ಸ್ಥಳೀಯರಡ ಪನ್ಪುನ ಕೇಂದ್ರೇನು ಮುಲ್ಪದ ಒಂಜಿ ಬಾಲೆ ಬಾಯಿ ಬರದನ ಬಾಲೆ ತನ ಬತ್ತು ಮುಲ್ಪ ಪಾತಿರದ ಪನ್ಪುನ ವಿಷಯ ಅಂತ ಬಯದ ಬುಕ್ಕ ಎಂಕ್ ಈ ಕ್ಷೇತ್ರದ ಮಿತ್ತ ಒಂಜಿ ಭಕ್ತಿ ಬತ್ತದ ಯಾನ ಪ್ರಾರ್ಥನೆ ಮಾಡ್ತಾರೆ ಬರ್ತದೆ ಖಂಡಿತ ಅಜ್ಜನ ಕಾರಣಿಕ ನಾವು ಸತ್ಯನೆ ಏಕೆ ದೊಡ್ಡ ಪಾತ್ರೆ ಅವು ಜೋಕುಲಿ ಜನಕ್ಲಿಗೆ ಜೋಕುಲ ಆಗ್ತದೆ ಅವು ಯಾನ ಕೇಂದ್ರ ಯಾನ ಬತ್ತಿಪ್ಪನ ಪ್ರಾರ್ಥನೆ ಆಗ್ತದೆ ಆ 2ನೇ ಕ್ಲಾಸ್ ಸೇವೆ ಕೊರಿಯರ್ ಬರ್ಪಂಚಿನ ಸಂದರ್ಭ ಆ ಸನ್ನಿವೇಶಗಳನ್ನ ಯಾನ ತೂಗ್ತಾನೆ ಅವೈಟ್ ರೆಡ್ ಪಾತಿರಜ್ಜಿ ಅವು ನಿಜವಾದಲ್ಲ ಆಯ್ನಂಚಿನ ಸಂಗತಿ ಅವು ఒక ಬೇತದಲ್ಲ ಪಣಿಯರನ್ನ ಪ್ರಧಾನ ಪ್ರಧಾನ ಪಾತ್ರೆ ಅಂಚಿನ ಹರೀಶ್ ಮುಲ್ಪದ ಕಾರ್ಮಿಕ ವಾರಿಸಿ ಚಾಕರಿ ಮಂತ್ರಿ ನಮಸ್ತೆ ನಮಸ್ತೆ ಎಷ್ಟು ವರ್ಷದಿಂದ ಚಾಕರಿ ಮಂತ್ರಿ ಸಾಧಾರಣ ಮನಿಚ್ಚಿದ ಮನ್ಪುನ ಸಂಸಾರ ಅಂಡ ದುಂಬಿ ಆರಿಪ್ಪುನ ಸಂಸಾರ ಅಂಡ ಇನ್ನು ಮದಿಮೆಯಾದ ಬತ್ತಿನ ಟೈಮು ಒಂಜಿ 17 ವರ್ಷ ಅಂಡು ಈ ಮಣ್ಣಿಗೆ ಬಂದಾಗ ಅಪ್ಪ ಮಂಚಿದ ನಟ್ನಾರು ಇಪ್ಪುನಾಗ ಎಲ್ಲೆ ಗುಂಡ ಇತ್ತು ಎಲ್ಲೆ ಗುಂಡದಂದ್ರೆ ಎಲ್ಲೆ ನೆಟ್ಟಿತ್ತು ಸಂಗತಿ ಅವ ಬಣ್ಣಗ ಈ ಮಣ್ಣು ಬಂದಿ ಅವಳು ತಿರ್ತೊಂಜಿ ಒಂಜಿ ಗುಂಡ ಮಂದಿ ಇತ್ತಂಡು ಐನ ಊರಂಜಿ ಸಾಧಾರಣ ಎಟ್ಟು ಪೋಡ್ದಂಡ ಎಂಕ್ ಅಜ್ಜನ ಒಂಜಿ ಎಲ್ಲೆ ಭಕ್ತಿ ಅಪ್ಪಣ್ಣ ಶಾಲೆಗೆ ಶಾಲೆಗೆ ಪೋಂಡು ಇಪ್ಪನಾಗ ಒಂಜಿ ಬಾಡೂರ್ದ ಮನಡಿ ಇತ್ತನೆ ಬಾಡೂರ್ದ ಮನಡಿ 7ನೇ ಕ್ಲಾಸ್ ಕಲ್ತೊಂದು ಇಪ್ಪನೆ ಅಪ್ಪ 7ನೇ ಕ್ಲಾಸ್ ನಾಕ್ಲು ಪನ್ನಂಡ ಒಂಜಿ ವ್ಯಾಸ ಪಾಡ್ನೆ ನಾನು ಶಾಲೆ ಕಡ್ಪುರ ರಜ್ಜದ ಮತ್ತೆ ಒಂಜಿ ಕೊರಗೆ ರಸ ಅಪ್ಪ ದುಂಬುದ ಬೆಳತ್ತಾಡಿದಂಡ ಬಾಡೂರ ಮಲ್ಲ ಒಂಜಿ ಫೇಮಸ್ ಐನ ಕೊರಗ ಜನ ಕಟ್ಟೆ ಉಂಡೋಳು ಅಪ್ಪ ಅವಳು ವ್ಯಾಸ ಪಾಡಪ್ಪ ಬತ್ತೀರು ಬತ್ತದನಗ ಇಂಕ್ ಮದಿಮೆಯಾದ ಬಣ್ಣಗ ಈ ಮಣ್ಣು ಬಣ್ಣ ಒಂಜಿ ಎಲ್ಲೆ ಗುಂಡ ತೋಜುಂಡು ಎಲ್ಲೆ ಗುಂಡ ನಂಗೆ ಅಜ್ಜನ ತೂನಗ ಬಾರಿ ವಿಶ್ವಾಸ ಈ ಮಣ್ಣು ಅದು ಮಾತ ಯಥಾ ಭಕ್ತಿರುಗಳೇನೆ ಅಪಗ ನಿಂಗೆ ಒಂಜಿ ಆರಾಧನೆಗೆ ಭಯಂಕರ ಇಷ್ಟ ಅಪ್ಪ ಕಲ್ಪೈನ ಗುರು ನನ್ಪುಣದಂಡ ಎನ್ನ ಅಜ್ಜಿಯರು ದುಂಬು ವ್ಯಾಸ ಪಾಡ್ದು ಅಪ್ಪ ಈ ಮಣ್ಣಿಗೆ ಏನು ಬತ್ತೆ ಬತ್ತನಾಗ ಎಂದಿನ ಪೂರ ತುಯ್ಯೇನು ತೂದು ಎಂಕ್ ತೂನಾಗ ಒಂಜಿ ಅಜ್ಜನಂಜಿ ಅನುಗುಲ ಎತ್ತುಂಡು ಚಾವುಡು ಎಂಚ ಮಾಳ ಪೋಡು ನನ್ಪುಣ ಎಂಕ್ ದುಂಬು ಫಸ್ಟ್ ಒಂಜಿ ಚಿಂತನೆ ದುಂಬುಗೆ ಪೋಯಿನಿ ಅಪ್ಪ ಕಂಡ ಪಣಪುಣ ಎದನು ಪಪ್ಪನಂಡ ಎಲ್ಲಿ ಎಪ್ಪುನ ಮಾದಾವಿದಂಡ ಅಮ್ಮ ಪಪ್ಪ ಎಡ್ಡೆ ಕಷ್ಟ ಹೊಡಿತನಗ್ಲ ಮೂಜಾನ್ ಜೋಕುಲು ಅನ್ಲ ಒಟ್ಟಿಗೆ ಎತ್ತನ ಎಡ್ಡೆ ನೆಟ್ಟು ಪೂರ ಪೋಯಿಂತನಗ್ಲ ಅಜ್ಜನ ದೈವದ ಭಕ್ತಿ ಭಯಂಕರ ಪೋವುಲ್ಲ ಒಂಜಿ ಜನಕ್ಕೆ ಒಂಜಿ ಅನ್ನ ಇಲ್ಲಲ್ಲ ಬತ್ತನ ಚೌತಿದಾನಿ ಭಯಂಕರ ಒಂಜಿ ಗಮ್ಮದಿಪ್ಪು ಆ 10 ಜನಕ್ಕೆ ಧರ್ಮ ಮಲ್ಪಣ ಇತ್ತೆಲ್ಲ ಜನ ಏರಾಗ ಆವಡದನ್ನ ಅನ್ನದಾನದ ದುಂಬು ಹೋಗ್ನೆ ಇತ್ತೆಲ್ಲ ಅಪ್ಪ ಈ ಮಣ್ಣಗೆ ಬಣ್ಣಗೆ ಭಾರಿ ಸಂತೋಷ ನನ್ನ ಈ ಮಣ್ಣಿನ ತೂದು ಏನು ಕೊಂಚ ಎಡ್ಡ ಆಪುಂಡ ಇಜ್ಜಾದು ಅಪ್ಪ ಏನು ಬನ್ಪುನಂಡ ಅಮ್ಮಾಳ ಅನ್ಪಣ ಕಳಿ ಅಮೃತ ಪೂರ ಎತ್ತಂಡು ಅಪ್ಪ ಎಂಕ್ ಈ ಮಣ್ಣಿಗೆ ಎತ್ತನ ದಾನ ಒಂಜಿ ಅಜ್ಜೆ ಈ ಮಣ್ಣನಂಜಿ ನನ್ನ ಮನಸ್ಸು ತಿರ್ಗಾದು ಒಂಜಿ ನಿಲ್ಟುಂತಾಯಿನಿ ನೆಲ್ಟುಂದನಪ್ಪ నేను ತೂದನಗ నేను ಪೂರ ಕೊಂಡುದ ಬರೋಡು ಅಪ್ಪ ಈತ್ತು ಮಲ್ಲ ಸಭೆ ಜನ ಈ ಮಣ್ಣದ ಬಣ್ಣದ ಒಂದು ಇಂಚಿನ ದಾಲ ಅಜ್ಜಂಜಿ ಎಲ್ಲೆ ಮಟ್ಟಡಿತ್ತಂಡು ಎಲ್ಲೆ ಮಟ್ಟಡಿಪ್ಪನ ಬೇರೆನ ಮಣಿಚದ ಅನ್ಪಣ ಅರ್ಧ ತೆರಿಯನೆ ಪೋದು ಏನ ಒಂಜಿ ಕಲಸ ಗಿಡದು ಪ್ರಾರ್ಥನೆ ಮಲ್ಪಣ ಪರಂಡೇರಿ ಪ್ರಾರ್ಥನೆ ಮಲ್ತೊಲ್ಲ ದೀಲ ಅಂದು ಅಪ್ಪ 6 ದಿನ ಇತ್ತೆಲ್ಲ ಎತ್ತು ಪೋದು ಬನ್ನೇನ ಬಯ್ಯಾಡು ಒಂಜಿ 7 ಗಂಟೆ ಬರು ಯಾರನೊಟ್ಟಿಗೆನೆ ಪತ್ನಿ ಕೈ ಮುಗಿದು ಪೋಯೆ ಅವ ದಿನನಿತ್ಯ ತೂದ ಅನಗ ಐನೆ ನೆನ್ಪೋನು ಬತ್ತನಗ 6 ದಿನ ಕಂಡೇರು 6 ಕೆಂಪುದ ಕುಂಟುಂಡು 6 ಕೆಂಪುದ ಕುಂಟಿತ್ತಂಡು ಅಪ್ಪ ಆ ಕೆಂಪುದ ಕುಂಟುಂಡು ಅನ್ಪಣ ಇನ್ನೊಂಜಿ ಅಜ್ಜಿ ಉಳ್ಳೇರು ಅಪ್ಪ ಯಾನೆ ಜಾಂಡು 6 ಪೋಪನ ಪೊರ್ತುಡು ಒಂಜಿ ಗುರುಸ್ಥಾನ ಅನ್ಪಣ ಒಂಜಿ
ಮಾತೆಲ್ಲ ಕೆಂಪದ ಕುಂಟು ಬೆಡ್ಡೆ ಪೂಜಾರಿನಾಗ್ಲಿ ಆ ಗುರುಸ್ಥಾನ ನನ್ಪುನ ಎಂಡ ಕೈಟ್ಟು ಕೊಡ್ತೀರ ಅವಂಡ ಇನ್ನು ಜೋಪಣ ಅದು ಇಲ್ಲದಿತ್ತೇನೆ ಇಪ್ಪೋಡು ನನ್ಪುಣಂಜೆ ಪಾತ್ರ ಪಂಡಾರಂಜಿ ಗುರುಸ್ಥಾನ ಕೊರಿಯರು ಅಪ್ಪ ಒಂಜಿ ತೂವಲ್ಲ ನನ್ಪುಣಂಜೆ ಆಸುರ ಎತ್ತೇನೆ ಅಪ್ಪಗ ಮುಲ್ಪ ಎನ್ನ ಸಿದ್ಧಿನಾಗ್ಲ ಮಾತ ಉಳ್ಳೇರು ಮಾತೆರ್ಲ ಅಪ್ಪ ಮಾತ ಬೇಲೆಗೆ ಪೋಪನಾಗ್ಲಿ ಬೇಲೆಗೆ ಬಂದ ಅಕ್ಲೆಲ್ಲ ಜೀವನಗಾರಿರ ಪೋಪನ ಏಳ ಬೆಂದೊಂದು ಕೊಂಟೇನೆ ಅವ ಎಂಚಿನ ಅವನ್ ಇಪ್ಪುನಾಗ ಎಡ್ಡೆ ಮಾಲ್ಪೊರ್ದೆ ತೂಪುನ ತಂದೆ ಆಳ ಮಲ್ಪಿರ ಎಡ್ಡೆ ಅವ್ರದ್ದು ತೋಜೊಂಡೆ ಬರ್ತಂದು ದೀಪದ ಅನ್ಪಣೆ ಎಣ್ಣೆ ಕಮ್ಮಿ ಇತ್ತು ಬೊಡನಾತುಂಡು ತುಳಿ ಉಳ್ಳು ಬೊಡನಾತುಂಡು ದೀಪದೆಣ್ಣೆ ಕೊಂಡ ಬೇಡ ಅದೇ ಬಂಗ ಎತ್ತಂಡು ಅಪ್ಪ ಅವಳು ದಾಳ ಅಜ್ಜಾಂಡು ಇಂಚಿನ ಅಜ್ಜನ ಬತ್ತ ಕೇಳು ನಮ್ದು ಎಡ್ಡೆ ಆಪಣ ಎಡ್ಡೆ ಆಪಣ ಅಪ್ಪ ಮೆಕ್ಲ ಪಂಡು ಇಂಚಿನ ದಿನಂಜಿ ಕೋಳ ತೂಕ ಗುಂಡ ಪೊಲಿಪೋದ ನಂಗೆ ಕೀರ ಬಿದ್ದಾಡಿ ಅಪ್ಪ ಗುಂಡ ಪೊಲಿಪೊರ ಬಿದ್ದಾಡ್ನಾಗ ಬೇರೆ ಅಜ್ಜರು ಉಳ್ಳೇರು ಆ ಅಜ್ಜರು ತೀರ್ಬೋದು ಕೈನ ಎನ್ನಜ್ಜೇರು ಮೆಗ್ಲ ಅಮ್ಮೇರು ಅಕ್ಲ ಅಜ್ಜೇರು ಮಂಚಿದ ಅನ್ಪನಾರು ಆರೆಗ್ಲ ತಿಕ್ಕನಂದ ಆರು ಬಂಜಿ ಬೆನಡಿ ಇಂದು ಅಜ್ಜೆ ತಿಕ್ಕನೆ ಆರು ಮುಳ್ಪರ್ದು ದುಂಬದಾಗ್ಲ ಪಂತೇರಿಗೆ ಆರು ಕೊರಗೆರೆ ಸಾರದು ಮಿತ್ತು ನಮ್ಮ ದೋರ ಆಪಣದ್ದೆ ಅವಳು ಪೋದು ಮುಟ್ಟಲದ ಇದು ಈ ಕಾಲದ ಮುಟ್ಟಲ ಆಳ್ತಾರು ವೇಷ ಪಾಡ್ದೆ ಬಂಜಿ ಬೆನ ಕಮ್ಮಿ ಆದ ಬತ್ತನಂದ ಮೂಲೆ ಪೋಣಗ ಒಂಜಿ ಕಲ್ಲಡಕದ ಪೋಯಿನ ಜಾಗ್ಯದ ಮನ್ಪುನ ಪಂದೇರು ಅಕ್ಲ ಜೋಕುಲು ಅಪ್ಪ ಮುಲ್ಪ ಒಂಜಿ ಅಮ್ಮನ ಅನ್ಪುಣ ಮಾಗಿ ಒಂಜಿ ಇಲ್ಲು ಕಟ್ಟದನಿಗೆ ಆ ಇಲ್ಲು ಕಟ್ಟದ ನಾಯಕ ನೇಲೆಯಾಗಿ ಸೌಖ್ಯದ ಬೊಕ್ಕ ಅಜ್ಜನ ಜಾಗೆನ ತೋಜಂದು ಅಕ್ಲಿ ಬುಡಿಯರು ಇಲ್ಲು ಕಟ್ಟದುಳ್ಳ ಮಿತ್ತು ಮಾಡ್ದು ಅಪ್ಪಗ ಆರು ಮಂಚ ತೀರೋದು ಪೋಣಗ ಐದು ಬುಕ್ ಅಕ್ಲ ತೀರೋಡು ಅವಳು ತರವರದ ಮಲ್ಲ ಇಲ್ಲದು ತೂ ಬತ್ತಂಡು ಅವಳು ತೂ ಬತ್ತಂಡ ಕೆಲಸ ಬೋದು ಬರ್ಪ ಟೈಮು ಬತ್ತದ ಒಣಸು ಮಾಡ್ತೊಳ್ಳೆ ಅಪ್ಪ ಬಣ್ಣಗ ತೂ ಬತ್ತೊಂದುಂಡು ಪೋಯಂಕ್ಲ ಮಾತೆಲ್ಲ ಪೋಣಗ ಅಜ್ಜ ಒಂಜಿ ದುಂಬದಗ್ಲ ಇತ್ತ ಮುಟ್ಟಲೆಂಚಿನವಳುಂಡು ದುಂಬದ ಪಾಳದ ಗಾಂಪಾರ ಅಂದ್ ಅಜ್ಜರು ಮಾಡ್ತಾನು ಆ ಪಾಳದ ಗಾಂಪಾರ ಒಂಜಿ ಸೂಬೂರು ಅಂದ್ರೆ ಏನ್ ತುಯಿನೋ ಇತ್ತೆಲ್ಲ ಇತ್ತುಂಡು ಸಾಧಾರಣ ಹೂ ಅವಳಿತ್ತುಂಡು ಹೂ ಅವಳಿಪ್ಪೋಡು ಪಾಳದ ಗಾಂಪಾರ ತೂಬೂರುಜಿ ಅವು ಅಂಚೆನೆ ಬಾಕಿದಾಗಿ ಪೂರ ಪೊತ್ತುದು ಪೋತು ನಗಲಿ ಇಲ್ಲದ ಪಟ್ಟೆ ಪಣವು ಲಕ್ಷ್ಮಿ ಪೂರ ಅವು ಪೂರ ಪೊತ್ತು ಹೋದನು ಬಂದ್ರೆ ಪಾಳದ ಗಾಂಪಾರ ಬೂರ್ಜಿ ಪ್ರಶ್ನೆ ಹಿಡಿದು ಆಚೆ ಪಂಡೇರು ಅವು ಅಜ್ಜನ ಒಂಜಿ ಉದ್ಯೋರ ಉಂಡು ಬರ್ಪುಂಡು ಅವಳು ಒಂದು ಉದ್ಯೋರ ಸಾನಿಧ್ಯ ಬೆಳಗುಂಡು ಎಲ್ಲಿ ಹೊತ್ತು ಮಲ್ಲ ಉಂಡು ಎಂಕ ದಿಯ ಒಂದು ದಿನದನಗೆ ಮೆಗಲಿಂಜಿ ಬೇಜಾರ ಎಂಚ ಮಾಳು ಪುಣೆಂದು ಎಂಚ ಇನ್ನು ಕೊಂಡುದು ಬೋರ್ಡು ಎಂಕ ಒಂಜಿ ಇಂತಂದು ಏನು 5 ಗಂಟೆ ಲಕ್ಪೆ ಅಜ್ಜರ ಕೇನ್ಬೆ ಅವು ಎಂಕ್ಲು ಉಳ್ಳಾಳ ಬಾಂಗ ಬಣ್ಣ ಅಜ್ಜರ ಕೇಂದ್ರ ಪ್ರಾರ್ಥನೆ ಮಾಡಿದ್ರು ಬಾಂಗದ ಬರ್ತುಡು ಏನು ಪ್ರಾರ್ಥನೆ ಮಾಡ್ದು ಅಂತೀನಿ ಅಪ್ಪ ಇನ್ನು ಸಾನಿಧ್ಯ ಬಂದನಾಗ ಅವು ಪನ್ಕೊಂಡು ಕಾಂಡದ ಮಾಗುವನ ಸಾನಿಧ್ಯ ಉಂಟು ಏನು ಸುಂದರಣ್ಣೆ ಅಮ್ಮನ ಉಂಟುದು ಒಂದು ಪ್ರಾರ್ಥನೆ ಮಾಡ್ತಾವ ಒಂದು ಸಾನಿಧ್ಯ ಅಡ್ಡ ಆಪಣ ಇದ್ದ ಅಜ್ಜನ ಇಟ್ಟುಳ್ಳ ಗಿರತ್ತು ಕಾಲಿಲ ಪುರ ದೀದ್ ಅಪ್ಪ ಕಾಲಿ ಪುರ ಪೈಸೆ ಕೊಡ್ಕೊಂಡ್ರು ಎತ್ತು ಬೋಟ್ಲ ಅಜ್ಜೆ ಲೆಪ್ಪ ಬೇರು ಇತ್ತ ಲೆಪ್ಪ ಕೊಂಡು ಬರ್ಪೇರು ಆ ಟೈಮ್ ನಮ್ಮಂಜಿ ಆರೋಗ್ಯನ ಮಾಡ್ತು ತೂದನಗ ಅವಳು ನೆಟ್ಟು ತೂನಗ ದಿಯೋ ಗುಂಡಗ ದಿನವಿತ್ಯೋ ದಿನದಿದ್ದೆ ಒಂಜಿ ತಿಂಗಳದಲ್ಲ ಗ್ಯಾಪ್ ಹಿಡಿದು ಗುಂಡ ದೆಯ್ಯದ ಕೋಲಂಡು ಆ ಕೋಲ ಕಟ್ಟಿನ ಜನದಂಡ ಕಣ್ಣೂರು 5 ಅನ್ಪಣೆ ಜನ ಗುಳಿಗನ ಕಟ್ಟಲ್ಲ ಅಜ್ಜನ ಕಟ್ಟಲ್ಲ ಕೊಲ್ತಿನ ಕೊಲ್ತಿದ್ದು 16 ಗಂಟೆ ಉಳ್ಳಾಲ ಬಾಂಗದಂಡ ಮಧ್ಯಾಹ್ನದ ಕೊಡ್ತಿದ್ದು ಅಜ್ಜನ ಕಟ್ಟೆ ಬೀಳ್ತೀನಿ ಅಜ್ಜನ ಕಟ್ಟೆ ಬೀಳ್ತಿದ್ದು ಆನಾಗ ಮಾತ್ರೆಗಳು ವಿಶೇಷ ಅಂದು ಆ ಮುಟ್ಟಳ ವಾಣ ಎತ್ತು ಬೂರುಂಡು ವಾಮುಡೈ ಬೂರುಂಡು ಪಾತ್ರೆ ತಿಗೊಂಡು ಅಪ್ಪ ಇತ್ತು ಪನ್ಪನಗಳು ಬರವ ಇಂಚತ್ತದು ಅವು ಕರೆಕ್ಟ್ ಆದ 16 ಗಂಟೆಗೆ ಒಂದು ಗುಂಡ ಬೀಳ್ತು ನಾವು ಮಧ್ಯಾಹ್ನದ ಬರ್ತದೆ ದಿನದಿಡ್ಡು ದಿಡ್ಡದು ಎಂಕ್ಲ ಕುಟ್ಟಿಬರ ಪಾಡಿ ಫುಲ್ಲು ಕುಟ್ಟಿ ಪಾಡಿ ಸುಮಾರು ಜನ ಇತ್ತರು ಕುಟ್ಟಿ ಬಾರದನಗ ಎಂಕ್ಲ ಲೆಕ್ಕ ತೋನಗ ಒಂಜಿ ತಾನ ಕುಟ್ಟಿ ಬಾರ್ನಂಡ ತಳಕ್ಕಿದ ಕುಟ್ಟಿ ಅವಡು ಇತ್ತದಾಗ್ಲ ನೆನಪಿರ ಕಲ್ಲು ದೀದು ಆಕದಿಯರು ಮನದ ನಿಂಕ್ಲ ಬುಲ್ಪುತ್ ಬತ್ತು ತೂನಗ ಒಂದು ಇಡೀ ನಾಯಿ ಕಳಿತುಂಡು ಅಪ್ಪ ಎಂಕ್ಲೆ ಗಿರದ್ದು ದಾನಾಲ ದೈವದ ಶಕ್ತಿ ಇಪ್ಪು ಮುಲ್ಪ ನಾಯಿ ನೆನಪಿನ ದೈವ ಅವು ಎನ್ನ ಕುಟ್ಟಿ ಬೋರ್ಡು ಮನದಲ್ಲಿ ಪ್ರಶ್ನೆ ತುನಗ ಅನ್ನಡು ಕುಟ್ಟಿ ಬೋರ್ಡ್ ಅಡಿಗೆ ಅದೇ ಕುಟ್ಟಿ ಬಾರ್ದನಗ ಎಂಕ್ಲ ಶನಿವಾರ ದಿನ ತರಿ ಮುಲ್ಪ ಒಂದು ಏಮನ್ನಡು ಅಂತೆಲ್ಲ ಉಂತ್ಯೋ ಪೈಸೆ ಎಂಕ್ಲ ಏರ್ಲಜ್ಜಿ ಪನ್ಪುನ ನಮ್ಮ ಅಜ್ಜನ ದಾನಿ ಎಂಚ ಬರ್ಪಳಿದ ಏಳೆಲ್ಲ ಗೊತ್ತುಜಿ ಅಪ್ಪ ಎಂಕ್ಲ ಕೆಲಸ ಮಾಡ್ತದೆ ಇಪ್ಪನಾಗ ಎಂಕ್ಲ ಒಂದು ನಿಜವಾಯಿನ ಈ ಮನ್ನಡು ನಡತನು ನಂಡ ನೀಲೇಶ್ವರದ ಮನ್ನಡು ಒಂಜಿ 5 ಜನ ಈ ಮಣ್ಣಿಗೆ ಬತ್ತೇರು ಬತ್ತನಗ್ಲ ಅಜ್ಜನ ಪ್ರಾರ್ಥನೆ ಚಿರ್ತ ಉಂಡು ಯಾನ ಬೇಲೆ ಮಾಡ್ತೊಂಡ್ಲೆ ಈರು ಬಲ್ಲೆ ಪ್ರಾರ್ಥನೆ ಮಾಡಿ ಬೇರೆ ಬರೋದು ತಿರ್ತಿ ಬತ್ತೇರು ತಿರ್ತಿ ಬತ್ತನ ಗಾಂಪರ ಬರ ಉಂಡು ಅಪ್ಪ ಪ್ರಾರ್ಥನೆ ಮಾಡ್ತದೆ ಆ ಅಜ್ಜಗೆ ಕುಪ್ಪಿ ಇರ್ಪಣ ಕಲಸ ಪುರ ದೀದು ಅಕ್ಲೆ ಒಣಸಿ ಪುರ ಅದು ಮಿತ್ತು ಬತ್ತು ಆ ಜನ ಈಡೆ ಬತ್ತು ಉಂಟು ಹೊರ ಉಂತುನ ಮಾದ್ರೆ ಉಂಟು ಜನ ಡೈರೆಕ್ಟ್ ಬನ್ನಡು ಇತ್ತೆಲ್ಲ ಕುಂಬ್ಳೆ ಒಂಜಿ ಸಿಮೆಂಟ್ ಅಂಗಡಿ ಉಂಡು ಆರು ಡೈರೆಕ್ಟ್ ಬನ್ನಂಡ ಯಾನು 20 ಚಾಕ್ ಸಿಮೆಂಟ್ ಇದ ಕೊರ್ಪೇನು ಈರು ಬಲ್ಲೆ ಆಡಿಗೆ ಅಪ್ಪ ಏನ 6 12 20 ಸಾರಿ ಎಂಕ್ಲ ಕೊರ್ಪದ ಏನಂಡೆ ಪೈಸೆ ಎಂಕ್ಲೆ ಬೋಡ್ತಿ ಈರಾಗ ಅಜ್ಜಗ ಆಪನ ನೀರು ಕೊರ್ಲಿ ಸಿಮೆಂಟ್ ಇರು ಬತ್ತಿರು ಕೊರ್ಲಿ ಪೈಸೆ ನನ್ಪಣ ಇರೇ ಬೋಡ್ತೀನಿ ಅವು ಜತ್ತದ ಬಣ್ಣಾಗ ಡ್ರೆಸ್ ಕಾರ್ನರ್ ನನ್ಪಣ ಕಾಸರೋಡು ಉಂಡುತ್ತೆ ಇಲ್ಲಿ ತೇರಿನಾಗ್ಲಿ ಮಾತೆಲ್ಲ ಅಂಗಡಿ ಬೋಲಿ ಡ್ರೆಸ್ ಕಾರ್ನರ್ ಅಂಗಡಿ ಉಂಡು ಕಾಸರೋಟ್ಟು ಅವು ಹೊಸ ಬಸ್ ಸ್ಟ್ಯಾಂಡ್ ನೇರ ತಿರ್ತು
ಅಂಡ ಐನ ಅಕ್ಲು ಮುಸ್ಲಿಮ್ಸ್ ನಗ್ಲ ಅನ್ಲ ಅಕ್ಲು ಬತ್ತೇನಗ್ಲೆ ವ್ಯಾಪಾರ ಅಜ್ಜಿಂದು ಬತ್ತದಾಗ್ಲಿ ತೂಯರು ತೂದಾನಗ್ಲ ಪಂಡೇರು ಒಂದೇ ದಿನ ನಗ್ಲಂಡಿ ಇಂಕ್ಲೆ ಬೋಡಾಪಣ ಕಲ್ಲು ಇಡತ್ತ ಬಂದು ವ್ಯಾಪಾರ ಇತ್ತೆಲ್ಲ ಬಟ್ಕೊಂಡು 600 ಆ ವ್ಯಾಪಾರ ಆ ಜನ ತೀರುಕೊಂಡು ಎಂಕ್ಲೆ ದೈವದ ಮುಲ್ಪ ನೃತ್ಯ ಕಾರ್ಯ ಪೂರ ನಡಪಣಗ ಎಂಕ್ಲ ಅಲ್ಪ ವಸ್ತ್ರದ ಅನ್ಪಣ ಡ್ರೆಸ್ ಕೋರ್ನ ಅಂಗಡಿ ಇರ್ದಿ ಇತ್ತಲ್ಲ ಆರ ನೆನ್ಪುಗ ಬಾಡದು ಮರತ್ತೇರ ಬಳ್ಳಿ ಅತ್ತ ಮರತ್ತೇರ ಬಳ್ಳಿ ಮಾಡ್ತಾನೆ ಅಪ್ಪ 5 ಬುಕ್ ನೆನಪುರ ಆದನಗ ಈ ಮಂಜನ ನನಗ ಧಾರವಾಡದ ಇಲ್ಲ ಅವಡೆಂಗ್ಲಿ ಅಜ್ಜನ ಒಂದು ಆದನಗ ಎಂಕ್ಲೆ ಒಂಜಿ ದಿನ ತಿಂಗಳದ ಗ್ಯಾಪ್ ಇರ್ತಾನೆ ಒಂದೇ ತಿಂಗಳು ಕಲ್ಲನ್ನು ಅಜ್ಜನ ಕಲ್ಲನ್ನು ಸಂಪಿಗೆ ಬರೋಣದೆ ಅವಳು ದೀತನ ನೀರು ಬೂರಿಯರ ಬಳಿ ಎಂಕ್ಲೆ ಬಲ್ಪ ಲಕ್ಕದ ಪ್ರಾರ್ಥನೆ ಅಂದ್ರೆ ಬರ್ಸ ಟೈಮ್ ಬರ್ತುಂಡು ಅಜ್ಜನ ಕಲ್ಲು ನೀರು ಬೂರಿಯರ ಬಳ್ಳಿ ಅಜ್ಜ ನೀರಿದ್ದರೆ ಆ ಉಳ ನೆಟ್ಟು ಕುಳ್ಳೋಡ್ದಂಗ್ಲಿ ಗಿರತಿತ್ತು ಎತ್ತಾ ಕಣ ಬಡೆ 10 ಜನ ನಂಡ ಗಣೇಶ ಈ ಇಡೀ ಪೋತೋಳೆ ನಮ್ಮ ಈ ಮಾಯ್ಪಾಡಿ ಗುತ್ತು ಅವಳಿಂಚ ಏನು ಪೂರ ಪೋತೇನೆ ಪೋದು ಏನೇ ಕೆಣ್ಣೆ ಇಂಕ್ಲಂಜ ಕಾರ್ಯ ಕೊಂಚ ಅನ್ನದಾನ ಅರಿಬೋಡು ಮಾತೆಲ್ಲ ಇಂಕ್ಲೆ ಜೀರ್ಣೋದ್ಧಾರ ಆಪುಂಡು ಅಪ್ಪ ಅಕ್ಲು ಪಂಡ ಎಂಕ್ಲಾತ ಆಪನಾತ ಆಗುಂಡು ಎಂಕ್ಲು ನೆನಪನಾತ್ ಅನ್ನದಾನದ ಅರಿ ಫುಲ್ಲು ಸವೆತ್ತು ಎತ್ತುನ ಜನ ಯೋಗ ಮಾಂತ ಪೂರ ಅಜ್ಜನೆ ಕೊಡಪಾದನೆ ಎಂಕ್ಲೆ ಮುಲ್ಪದಾನ ಪಂಡ ಈ ಭಕ್ತೇರ್ನ ಮನಸ್ಸಿಡು ಅವ ಐಕಿ ಎಂಚ ಕೊಂಡದು ಕೂಡ ಎಂಕ್ಲೇದ ಅಲ್ಲ ಗೊತ್ತಾಜ್ ಆ ಟೈಮ್ ಕೂಡ ಅಂಚನೆ ಇತ್ತಂಡು ಅಪ್ಪ 5 ಬುಕ್ಕ ಎಂಕ್ಲೇದಾನೆ ಮಾಡ್ತಂದ ಸಂಪಿದ ಮರ ತಗೊಂಡೇ ಇತ್ತು ಸಂಪಿದ ಮರ ಇಟ್ಟುದಂಡ ಏಳೆ ಗೊತ್ತಿದ್ದೆವು ಆ ನಾಗ ಸಂಪಿದ ಮರ ಅಜ್ಜನ ಕಲೆನೇ ಇಟ್ಟು ಉಳ್ಳಾಯಿನ ಎಂಕ್ಲ ಇತ್ತಲೇ ಉಳ್ಳಾಯಿನ ಆ ಅಜ್ಜ ಅಲ್ಪರದ ಅಕ್ಕದು ಈ ಮನ್ನಡು ಉಳ್ಳಾಯಿನ ನಂದ ಎಂಕ್ಲೈನ ದೆತ್ತದು ಐದು ಬೇನೆ ದಾಯಿನ ಮಂಡ ಅವಳು ಜೇಸಿ ಬಂಜಿ ಬೇಲೆ ಮಾಡ್ತಂದು ಬಣ್ಣಗ ನೀಕೆತ್ತು ಅಂತೇರು ಅಲ್ಪ ಅವಳು ಪೊಲಿದುಂಡವೆ ಇತ್ತ ರಡ್ಡು ಕೊಂಬು ಪೊಲಿದು ಅವಳು ತೋಜುಂಡೆ ಆ ರಡ್ಡು ಕೊಂಬು ಪೊಲಿದು ಪೋನಾಗ ಮಿತ್ತರದು ಸಾಧಾರಣ ಇಟ್ಟು ಫುಲ್ 5 ಲೀಟರ್ ಎಣ್ಣೆ ಮುಲ್ಪಡ ಬರ್ತಾನೆ ಕುಡಾಂಡು ನೈಟ್ ಬೇನೆರ ಬಳ್ಳಿಂದು ಅಂಡ ಐನ ಸಾಣಿ ದಕ್ಲ ಮನುಷ್ಯದ ಅನ್ಪಣಾರು ದಿಡ್ಡದು పోయిన ಜಾಗೆ ನೆನಪು ಮರದ ಅನ್ಪಣವು ಬಾಳ ಅನ್ಪಂಡು ಬಾಳಡು 6 ದಿನ ನೆನಪುಗು ಅವೊಂಜುಂಡು ಒಂದು ಮಾಡ್ತಾನ ಅಪ್ಪ ಇತ್ತೆ ಜೋಕುಲ ಐನಂಡ 5 ಬುಕ್ಕ ಇಂಕ್ಲ ಧಾರವಾಡದ ಬೇಲೆ ಬಿದಾಡು ದುಂಬು ಹೋಪುಜಿ ಅಜ್ಜನಂದ ಅನ್ನಕ ಧಾರವಾಡ ಎಡ್ಡೆ ಪೊರ್ಲ ಒಂದು ಬತ್ತಂಡು ಇತ್ತಂಡ ಸಮಯ ಮಾತಾಡಿ ಬರ್ತರಿ ಮಣ್ಣಗೆ ಬಣ್ಣಗ ಇಂಕ್ಲೆ ಪ್ರೀತಿ ಜಾಸ್ತಿ ಇಂಕ್ಲೆ ಪಣವು ಬಾಡೋಣ ಇಂಕ್ಲೆ ಬಂಡಾರಗ ಬಾಡೋಳ್ಳಿ ಭಕ್ತಿರಿ ಅಕ್ಲು ಕೊರ್ಪುಣ ಇಪ್ಪು ಬೊಕ್ಕ ಮುಲ್ಪ ಎಂಚಿನ ಕಾರ್ಯಕ್ರಮ ಆಲ್ಪುಂಡ ಕೋರಿ ಬಾಲಿಂಜರ ಕೊರ್ಪ ಮಾಂತರೆಲ್ಲ ಅವು ಅಕ್ಲಾಗ್ಲ ಇಷ್ಟಾತ್ರ ಮಾಲ್ತದ್ದು ಕೊರ್ಪುಣೆ ಬೊಕ್ಕ ಮುಲ್ಪ ಒಂಜಿ ಕೊರ್ಪುಣ ಒಂಜಿ ಕಾರಿಗಂದ ಗುಳಿಗನ ಮಂಜಾಲ್ದ ಬಿಡಿ ಬೊಕ್ಕ ಈ ಸಂತಾನ ಭಾಗ್ಯ ಕೊರ್ಪು ಸಂತಾನ ಭಾಗ್ಯದಂಡ ಅವು ಅಕ್ಲ ಅಮ್ಮೇರು ಮಾಲ್ತಾನ ನೀರು ಉಳಂಜಿ ದಿಂಡಿಗೆ ನೀರು ಉಂಡಂಗ್ಲಿ ಅವು ಅಜ್ಜನೆದುರು ಪನಿರ ಅಂತಿಗೆ ದಿಂಡಿಗೆ ನೀರು ನಂಡ ಅವು ದಿಂಡಿಗೆ ನೀರನ್ನ ಅಜ್ಜ ಆ ದಿಂಡಿಗೆ ನೀರು ಪನ್ನಾಗ್ಲೇ ಇರಲದ್ದಿ ತುಂಡದ ಅಂದ್ರೆ ಕೇರ್ನೈಗೆ ಪನ್ಪಣಂಗಿಲ್ಲ ಅವು ಅಜ್ಜ ಅಂಡ ಐಟು ದಿಂಡಿಗೆ ನೀರಿಡಂಗ್ಲ ಕೊರ್ನೈನು ಅಜ್ಜ ಈತನಟಂಗ್ಲೆ ಬೆಳಗಾದ ಕೊಡ್ತೀರು ಅಂಚ ಅವು ಒಂದು ಅಳ್ತದ್ದು ಎಂಕ್ಲೊಂದು ಎಲ್ಲ ಅಜ್ಜನ ಜಲ್ಲೆ ಪುದರ ಬಂಡದು ಪ್ರಸ ಮಾತ್ರ ಪಾರ್ದು ಕೊರ್ರು ಆ ಪ್ರಸಾದ ಸಂತನ ಬಗ್ಗೆ ಇತ್ತನಾಗ್ಲೇ ಹಾತಂಡು ಮಾತ್ರಲಾದ ನಿಮ್ಮ ಮನ್ನಡು ಕೊಡ್ತಿರ್ಲಿ ಈ ಮಣ್ಣು ಅಡ್ಡಂಜಿ ಅನುಕೂಲ ಏನಂದ್ರೆ ಏತ ಜನ ಬರ್ತಾರೆ ಈ ಮಣ್ಣದು ಈ ಜನ ಬರ್ತಾನೆ ಮುಲ್ಪ ಕಾಸು ಸೈಡ್ ಇಜ್ಜಿ ಆತ ಕೊರ್ಲೆ ಈತ ಕೊರ್ಲೆ ಮುಲ್ಪ ಈತ ನಡ ಹೌದಲ್ಲ ಅಜ್ಜಿ ಭಕ್ತಿಡ್ ಅಕ್ಲು ಕೊರ್ಪಣ ಅಕ್ಲು ಭಂಡಾರ ಕಾಣಿಕೊಂಡು ಐಟು ಪಾಡ್ಬೇರು ಕೆಲವರು ನಮ್ಮ ಪ್ರಾರ್ಥನೆ ಅನ್ಪಣಾಗ ಒಂಜಿತ್ತೆ ನಮ್ಮೊಂಜಿ ದಕ್ಷಿಣ ಕೊರ್ಪಣಾಗ್ಲಿಪ್ಪೇರು ಆ ದಕ್ಷಿಣ ಅಕ್ಲಿ ಇಷ್ಟೆತ್ರ ಮಾತ್ರಿ ಇದ್ರೆ ಬಟರ್ನ ಇಲ್ಲ ಬಟರ್ನ ಒಳಗಂದ್ರೆ ఇప్పుడు ನಮ್ಮ ಅವಳು ಕಾಣಿಕೆ ಜರ ಅಂಚೆ ಅಲ್ಲ ಅವು ಪದ್ದಿ ಅವು ಅಕ್ಲಿ ಇಷ್ಟ ಕೆಲವರು ನಮ್ಮ ತೂಣಗ ಬಂದ್ಪೇರು ಪತೊಳ್ಳೆಂದು ಇರ್ನ ಇಟ್ಟ ಕೈಟಿ ಬಿಡ ಪ್ರಾರ್ಥನೆ ಅವು ಮಾತ್ರ ಬೇತಂಜಿ ಮಲ್ಲ ಭಂಡಾರ ಬೆಟ್ಟಿಕೊಂಡು ಆ ಭಂಡಾರಗ ಪಾರ್ದನಗ ಇದು ತೀರದಿಗಳು ತೂಪಾರ ಮಾತ ಇರ್ಲ ಕರ್ನ ಎನಿಕ್ ಸಾಧಾರಣ ಒಂಜಿ ತಿಂಗಳು ಆಪಣ ಆತಜಿ ಒಂಜಿ ತಿಂಗಳು ಅವನ ಅಂದ್ರೆ ಕರ್ನ ಸ್ವಲ್ಪ ಕಾಣಿಕೆ ಡಬ್ಬಿ ಮಾಲ್ತಂಗಿಲ್ಲ ಫುಲ್ಲು ಕಾಣಿಕೆ ಡಬ್ಬಿ ನಂಡ 10 ಜೋಕುಲು ಮಾಡ್ತಾನೆ ಕಾಣಿಕೆ ಡಬ್ಬಿ ದಂಡ ಎಂಕ್ಲೈನ್ ಪೂರ ಉಳ್ಳು ಗಿರೆಪೇರು ಮಾಡ್ತಲ್ಲ ಅವು ದಾಯ ಕಾಣಿಕೆ ಡಬ್ಬಿ ಮಾಡ್ತಾನೆ ಇಯೋಡು ಸಾಧಾರಣ ಆ ಬೊಳ್ಳಿದ ಮುಟ್ಟಲೆ ಇದೆತ್ತಂಡು ದಾಯನಂಡ ಅವು 10 ಜೋಕುಲು ಈ ಮಣ್ಣಿಡ್ದು ಕೊಂಡೈನ ಭಂಡಾರ ಕಾಣಿಕೆಡು ಒಂಜಿ ಮುಟ್ಟಲೆ ಆಂಡು ಐನು ಒಲ್ತು ಒಂಜಿ ಬಾಳೆಗೆ ಒಂದು ಆಯ್ನೆಟ್ಟು ಎಂಕ್ಲ ಅನುಕೂಲ ಅಂಚೆ ಮುಲ್ಪೊಂದು ಮನುಷ್ಯ ರಡ್ಡು ಜೋಕುಲೆದು ಸಂತನ ಭಾಗ್ಯದ್ದಿ ಅಂಡ ಪದಂ ಅಕ್ಲೆಗ್ ರಡ್ಡು ಜೋಕುಲೆಲ್ಲ ರಡ್ಡು ಕೊಂಡ ಜೋಕುಲು ಆತಂಡು ಅನುಕೂಲ ಆದಂಡು ಅಜ್ಜನ ಅನುಕೂಲ ಆಡು ಇತ್ತು ನಮ್ಮ ಈ ಸೂಪರ್ ಅಜ್ಜನ ಉದಡ್ಡು ಅಕ್ಲ ಈತ ಆರ್ಸನೇಟ ರಡ್ಡು ಜೋಕುಲ ಆದಂಡು ಬೊಕ್ಕ ನಮ್ಮ ಪನ್ಪಂದ ತೂಪ ಸೀಟ್ ಇಂಟರ್ಲಾಕ್ ಇಂದು ಪೂರ ಇಂದು ಎಂಕ್ಲ ಆತು ಎಂಕ್ಲ ನಿಕ್ಲಾವೆ ನಿಕ್ಲ ಭಂಡಾರ ಕಾಣಿಕೆ ಪೂರ್ಣ ಇಂದು ಪೂರ ಮಿತ್ತ ದೋರ ಕಟ್ಟುದು ಆ ದೋರಲ ಇಡೆ ಬರ್ಪಣ ಭಕ್ತೇರ್ನ ಮಾತ್ರ ಅತ್ತಂದೆ ಎಂಕ್ಲ ನದ್ದಿ ಎಂಕ್ಲ ನನ್ಪುಣದಂಡ ಅವು ಅಜ್ಜನಿಗೆ ಪಾಡ್ನೇಟ್ ಇಂಕ್ ನಮ್ಮ ಇನ್ನು ಮಾಡುದು ಬರ್ಪಣಗ್ಲ ಭಕ್ತರಿಗೆ ಅಂಚಿನ ಅವಸ್ಥೆ ನಾನತ್ತೆ ಇಂಕ್ಲೆ ಜಾಗದ ಅವಸ್ಥೆ ಕಮ್ಮಿ ಉಂಟು ಆ ಜಾಗದ ಅವಸ್ಥೆನು
ನನಗೆ ಮಾಳಿಪೇರ ಅವರು ಉಂಡು ಮಾತೆಲ್ಲ ಪನ್ಪುಂಡು ಎಂಚಿನ ವ್ಯವಸ್ಥೆನ ಕರ್ನೂಲ್ಸನ ಈ ತಿಂಗಳು ಭೂತಾನಾಗ ಸಾಧಾರಣ 2,000 ಜನ ಇತ್ತು 2,000 ಜನ ಇತ್ತನಲ್ಲ ಇಂಕ್ಲೆ ದೈವ ತಗೊಳ್ಳೋಣಾಗ ಒರಿಯನ ಉಳೈ ಬೊಗ್ಗನಾಗ ಪೋಳಿದ ಮನೆಯಲ್ಲಿ ಲಾಪುಜಿ ಅಂಚಿಲ್ಲ ಅಂದ ಮಂದರ ಬರ್ಪುಣ ಅಜ್ಜನ ದೀರತ್ತ ಅಜ್ಜನ ದೀರವನ್ನ ನಾವು ತೂವೋಡು ಅಂಚನೆ ಮನುಷ್ಯನ ತಾರವಾಡದ ಅನ್ಬಿಡ ಅಕ್ಲು ಉಳ್ಳಿ ಆ ಮನುಷ್ಯನ ತಾರವಾಡದ ಮಣ್ಣನ್ನು ಬಿಟ್ಟು ನಾವು ತೂವೋಲಿ ಡೈರೆಕ್ಟ್ ಬೋದು ಅರದಿ ಆರ್ನ ಇತ್ತನ ಜಾಗೆ ಆರ್ನ ವಾನ ಇಟ್ಟಿದನ ಅಪ್ಪ ಆರು ಅಂಡ ಅಕ್ಲಿ ಕಲ್ಪನ ವಿದ್ಯಾ ಅಕ್ಲಿ ಎಲ್ಲೆಡೆ ಮಾಲ್ತುಕೊಯ್ನೈನು ಇತ್ತ ಜೋಕ್ಲೆ ಒರಿಪೊಂದು ತಂಜೆಲ್ಲೇ ಉಳೈ ಬಾಲೆ ಉಂಡ ಇಲ್ಲಿ ಉಳಂಜಿ ಬಾಲೆ ಉಂಡು ತೂಪರತಿರು ತಂಜಿ ಪ್ರಾರ್ಥನೆ ಇರೆ ಪ್ರಸವರ್ಣ ಆನೆ ಎಲ್ಲಿ ಎಪ್ಪನಂಗಳ ಸಾಧಾರಣ ಎಲ್ಲೆಡೆ ನಾನು ಒಂಜಿ ಮೀಪೈನಂಗ್ಲ ಆ ಬಾಲೆನು ನಂಡ ಆನೆ ಎಲ್ಲೆಡೆ ಮೀಪಾದು ಈ ಸುತ್ತಾರ್ಪಾದ ಏನೇ ಸುತ್ತ ಬರ್ಪಾಯ್ನೆ ನಂಡ ಆನೆ ಅಕ್ಲಿ ಕಲ್ಪೋಡು ಅಕ್ಲಿ ಎಡ್ಡೆಡೆ ಬರೋಡು ಜೋಕ್ಲೆ ಬುದ್ಧಿ ಬರೋಡು ನಮ್ಮತ್ತ ಒಂಜಿ ಸೂತಿಗೆ ಬರ್ತಂದ ಅಂದಾಗ ಐಕ್ ಒರಿಯ ಬೋರ್ಡೇನ ಪ್ರಾರ್ಥನೆ ಮಲ್ಪಡೆ ಒರಿಯ ಬೋರ್ಡು ನಮ್ಮನೆ ಒರಿಯ ಜನಾಪದಿ ಬುಕ್ಕರೆ ಐನ ವಿಷಯದ ಗೊತ್ತನ್ನ ಆ ಜೋಕ್ಲು ಉಂಟು ಬಂತೆ ಖಂಡಿತ ನಂಡ ನಮಕ್ ಸೂತಿಗೆ ಬರ್ಪುಂಡು ಸೂತಿಗೆ ಬಂದಾಗ ಅವಳು ಜನ ಇದ್ದ ಅಂದಾಗ ಅಕ್ಲೆ ಬೇಜಾರಪುಂಡು ಬತ್ತಿನಾಗ್ಲಿ ಐಕ್ ಒಂಜಿ ಒಂಜಿ ಜೋಕ್ಲಿಗೆ ಒಂಜಿ ದಾಯ ವ್ಯವಸ್ಥೆ ಮಾಲ್ಪುಂಡು ಉಳ್ಳಾಯಿನಿ ಅಪ್ಪ ಅಕ್ಲಿ ಒಂದು ಅಕ್ಲೆ ಗೊತ್ತಾಪುಜಿ ನಾನು ತಿಳುವಳಿಗೆ ಬರೋ ಅಂದ್ರೆ ಎಲ್ಲಿ ಒಂಜಿ +2 ಕಲ್ತದ ಆತುಂಡು ಸಾಧಾರಣ ಮಟ್ಟಿಗೆ ಬತ್ತೊಂದುಲ್ಲೆ ಒಂಜಿ ಅನ್ನೆಲ ಮೇಗೆಲ್ಲ ಒಂಜಿ ದೀಪದ ಅಜ್ಜನ ಒಂಜಿ ವ್ಯವಸ್ಥೆ ಉಳ್ಳಿರು ಎಡ್ಡಂಜಿ ಪ್ರಾರ್ಥನೆ ಜಿಲ್ಲ ಅಕ್ಲ ಉಳ್ಳಾಡು ಮನಸ್ಸು ಅಜ್ಜ ಅದೇ ಬೇರೆ ಧೈರ್ಯ ನನಗೆ ಏನ ತೊಂದಿಲ್ಲ ಅಕ್ಲೆ ಬರೋಣ ಯಾನ ಪ್ರಾರ್ಥನೆ ಮಾಡ್ತಲ್ಲ ಇನ್ನು ಅಜ್ಜರ ಕೇಂಡ ಕೊರ್ಪೆನಿಗೆ ಧೈರ್ಯ ಉಂಟು ಧೈರ್ಯ ಅಂದ ಆಯ ಬಾಳಂಚಿನ ಜ್ಞಾನ ನಂತ ಇತ್ತೆಲ್ಲ ಆಯ ನಮ್ಮ ಮಾತಾಡ ಪ್ರಾರ್ಥನೆ ಹತ್ತಿ ಉಳ್ಳಾಡಿ ಪ್ರಾರ್ಥನೆ ಇದು ಉಳ್ಳಾಡಿ ಪಂಡ ಅವು ಸತ್ಯನೇ ಅದೇ ಬರ್ಪುಂಡು ಅಂಚಿನಂಜಿ ಕಲೆ ಉಂಡ ಇನ್ನು ಉಳ್ಳಾಯಿನದು ಅಪ್ಪ ಅಜ್ಜನ ತೂಯಿನಾಗ್ಲ ಎಜ್ಜೇರು ಪತ್ತನಾಗ್ಲ ಎಜ್ಜೇರು ನಮ್ಮ ಒಳ್ಳೆ ಬತ್ತದ ಕೈ ಇಪ್ಪೋ ಪ್ರಾರ್ಥನೆ ಮಲ್ಪ ಮಾಂತ್ರಿ ನಂಬಿಕೆ ಬೊಕೊಂದು ಈ ಒಟ್ಟೊಂದು ಬಾರಿ ನೆಟ್ಟು ದುಂಬುರ ಒಂಜಿ ಅಸ್ತೆ ಪೂರ ಇತ್ತು ಬಂದ ಪನ್ಪುನಂಡ ಎಡ್ಡೊಂಜಿ ಅನುಕೂಲವಾಯಿನ ಜಾಗೆಡೇನು ಈ ಮಣ್ಣಿಗೆ ಬರ್ತದಂತೆ ಎಡ್ಡೆಡು ಅಂದ ಏನು ಆತ ಬಂಗೊಡಿತ್ತೇನೆ ಕೊಂಚಿ ಕಷ್ಟಡಿತ್ತೇನೆ ಕಷ್ಟಡ ಭಯಂಕರ ಕಷ್ಟಡಿತ್ತೇನೆ ಈ ಮಣ್ಣಿಗೆ ಬರ್ತೇನೆ ಎತ್ತ ಪಣವು ನನ್ಪಣೆಗೆ ಕಮ್ಮಿ ಆದಿದೆ ಸಾಲ ಮೂಲ ಆದದ್ದು ದೈವ ದೇವರು ನಮ್ಮ ಚಾಕರಿ ಮಾಡಿ ನೋಡಲ್ಲ ದಿಕ್ಕೊಂಡು ಏನಿದೆ ದೈವದ ಇಡೀ ಸೇವೆಗೆ ಒಂಜಿ ಪೂಜೆ ನಿಂತರೇನು ಪೋಪಣೆ ಇಡೀ ಪ್ರಾರ್ಥನೆಗೆ ಹೋಪೆ ಅಪ್ಪ ಏನು ಮಲ್ಲೆ ಅತ್ತು ಏನು ಪೋಪಣ ಅಜ್ಜನೊಟ್ಟಿಗೆ ಮಾತ್ರಿ ಅಜ್ಜ ಮಡಪನಾತ್ರಿ ನಮ್ಮಲ್ಲ ಅಜ್ಜ ನಡಪ್ಪ ನಮ್ಮ ಒಳಜಿ ಉಂಡ ಅಜ್ಜನ ಬಿತ್ತು ನಮ್ಮ ಪಾಯರ ಆಪು ಸ್ವಾಮಿ ಕೊರಗಜ್ಜ ಪುಣ್ಯ ಸನ್ನಿಧಿ ಪ್ರಣಾನ ಮೂಲೆ ಮುಲ್ಪದ ವಿಡಿಯೋ ಒಂದಿನ ಎಸಲು ಇಡೆಗೆ ಮುಗಿಯುಂಡು ನನ್ನ 2ನೇ ಎಸಲು ಒರಿ ಬಾಕಿತ ನಂಚಿನ ವಿಡಿಯೋ ಮುಂದುವರಿಯರುಂಡು ಆಯ್ನತ್ ಬೇಗಡು ನಿಂಗ್ಲೊಂದು 2ನೇ ಎಸಲು ಬರೆಯಿರುಂಡು ಆಡೆ ಮುಟ್ಟ ಪಡ್ಪಿರ ಚಾನಲ್ನ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ವಿಡಿಯೋನು ಆಯ್ನಾತ್ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಅಂದು ಏನೊಂದೊಳ್ಳೆ ಸೋಲ್ಮೇಲೆ